ಜಿಪ್ಪ ಐನ್ ಕೆ ಜಿಪ್ಪ. ಹಾಯ್ ಮಾತೆ, ನಮಸ್ಕಾರ. ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲಿಲ್ಲ ಸ್ವಾಗತ. ಗಂಟೆ ಆಯ್ತಂಡು ಒರ್ಂಬ. ಒಂಬತ್ತು ಒಂಬತ್ತು 11, 9, 9:55, 9:55. ಹಾಂ, 9:55 ಆಂಡಿ ಅತ್ತಿ 8:55, 9 ಗಂಟೆ ಒಂಬತ್ತನ. ಒಂಬತ್ತು. ಇತ್ತೆ ಚಾ ಬರೋದಿಲ್ಲ. ಎಂಗುಲು ಕುದೋಳಿಗೆ ಕೊಡೆ ಬಂದಿತ್ತ ದೇವಸ್ಥಾನ ಹೋಗ್ಕೊಂಡು ಅಂಚ ಜೋಕುಲು ಹಟ್ಟಣ್ಣಿ ಅಂಚ ಪಿದಡ್ನಿ. ಅಮ್ಮ ಅಮ್ಮ, 9:60 ಆಂಡ್. ಅಂಚ ಇತ್ತೆ ಚಾ ಬರೋದಿಲ್ಲ, ಮೀದಾದೆ ಅಂಚ ಚಾ ಬರೋದಿಲ್ಲ. ಅಡ್ಡೆ ಅಡ್ಡೆ ಉಣ್ಮಲ್ದಿರು ಬಾರದಿರು ತಗಟ್ಟಿ ನಾಳೆ ಬಿಡ್ಬಾರ್ದೀನಿ. ಅಂಚ ಮೀದು ಪೂರ ಮಾತ ರೆಡಿ ಆಂಡ್. ಅರ್ಷಲಿ ಅಚ್ಚು ತುಲಿಯತ್ ಲಾಯ್ಕ್ ರೆಡಿ ಆತಲ್ಲ ಅಚ್ಚನ. ಅಚ್ಚು, ಹಾಯ್ ಬನ್ನ ಅಚ್ಚು. ಹಾಯ್. ಓಕೆ, ನಾನು ಬಿದಡೋಡು 10 ಗಂಟೆಗೆ 5 ನಿಮಿಷ ಪುನಗ ಬಸ್ ಬರ್ಪುಂಡ್ಯ. ಅಂಚ ಅದು ಅಮ್ಮನ ಕಜಿಪ ಒಂದೊಂದುಲ್ಲೈ. ಇಂಗುಲು ಕುದೋಳಿ ಪೋದು ಬತ್ತದು ಮಡೆಬಾಯಿ ದೇವಸ್ಥಾನಗೆ ಪೋರೆಂಡು ಕೊಳಲಿಗೆ ಗೊತ್ತುಜ್ಜಿ ದಾದಾಪುಂಡು ಬಂದು ಅಲ್ಪಡ್ದು 7 ಗಂಟೆ ಪಿದಾಡುವನ ಅತ್ ದೇವಸ್ಥಾನ ಹೋರೆ ಆಪುಣ ಐಜಾನ್ ಗೊತ್ತುಜ್ಜಿ. ಬಸ್ ಬಂದಾಗ. ಹಾಂ, ಎಂಗ್ಲ ಗಹನ್ಲ ರೆಡಿ ಆತೆ. ಗಹನ ತುಲೆ, ಎಂಗ್ಲ ಗಹನ ಹಾಯ್ ಬನ್ನೆ. ಹಾಯ್. ಓಕೆ, ನಾನು ಪಿದಾಡ್ದು ಆದ್ ಬರ್ತಿತ್ತು. ಓಕೆ, ಫೈನಲಿ ಎಂಗುಲು ಪಿದಾಡ್ದ. ಅಲ್ಲ, ಅಕ್ಕಲ ರೆಡಿ ಆತಲ್ಲ, ಅಮ್ಮ ಎಲ್ಲ ರೆಡಿ ಆತೇರು. ಓಕೆ, ಪೊಯ್ ಒಂಜಿ ಖುಷಿ ದಾದ ಗೊತ್ತುಂಡೆ? ಮುಲ್ಪರ್ದ ಡೈರೆಕ್ಟ್ ಬಸ್ ಕುಡ್ಲಾಗುಂಡು. ಅಂಚಾದ್ ಕೈ ಕಂಬಡ್ ಜತ್ತದ ಪಿರ ಮಿತ್ತರು ಉಂಡು ದಿಂಚಿ ಬೇತೆ ಬೇತೆ ಬಸ್ಸಕ್ಕೆ. ಅಂಚ ಪೊಯ್. ಆಂಟಿ ಆಂಡೆ ಚಾ ಪೂರ ಇಲ್ಲದನೆ ತೋಟ. ಅಲ್ಪ ಒಂಜಿ ನಡೂಟೊಂಜಿ ನುಂಡು ನೀರ್ದ ಗುಯಿಲ್. ನಾನು ಬರ್ತೀನಿ. ಲೇಸ ಬರೋದುಂಡು ಎದುರುಡು. ಪಾಪ ಮುಲ್ಪಾಕು ಲೇಸ ಬನ್ನಗೊಂಡತೆ. ಪೂರ ಇಲ್ಲಲ್ಲ ಖಾಲಿ ಖಾಲಿ ಬಾಕಿಲ್. ಕೆಲವರು ಬೆಲೆ ಗೊತ್ತೇರು, ಕೆಲವರು ಎಂಗುಲಿತ ದೇವಸ್ಥಾನ ಬಿದಾಡ್ದ ಅಂಚ ಪೊಯ್. ಅಂತು ಇಂತು ಕುಡ್ಲಾಗ ರೀಚ್ ಆಯ. ಎಂಕ್ಲೆಗ್ ಮಣೇಲಿ ಹಿಡ್ದು ಡೈರೆಕ್ಟ್ ಕುಡ್ಲಾಗ ಬಸ್ ಉಂಡು. ಅಂಚ ಅದ ಒಂಜಿ ಖುಷಿ ಆಂಡ್. ಅಮ್ಮ ಬೊಕ್ಕ ಗಹನ್ ಬೊಕ್ಕ ಅಕ್ಕನ ಜೋಕುಲು ಪೂರ ಎದುರು ಕುಲ್ದೇರು. ಸೊ ಎಂಕುಲು ಕುಡ್ಲಾಡ್ ಜತ್ತದು ಬೊಕ್ಕೊಂಜಿ ಬಸ್ಸಕ್ಕೆ ಮಿತ್ತರಿಯ. ಕುದ್ರೋಳಿ ಪೋಪಿನ ರಶ್ ಪಂಡ ಫುಲ್ಲು ರಶ್. ಓಕೆ, ದಾದಾಲ್ಪುಲು ರಶ್ ಡಾಂಡ್ಲ ದೇವೆರೆನ್ ತೋಡು ಕುದ್ರೋಳಿ. ಸೊ ಅಂಚದ ಪೋಯಿ. ಬಸ್ ಜತ್ತದ ಎಂಕುಲು ನಡ್ಕೊಂಡ್ ಸುಮಾರು ನಡಪರಂಡುಗೆ. ಸೊ ಅಂಚಾದ ಅಲ್ಪ ಉಂತಾಯಿರು ಬಸ್ತಾರು ರಿಕ್ಷಾ ಪೋಪುಣ ಅಂದ್. ಬಟ್ ಮೂಲೆ ಉಂತಾಯರೆ ಫುಲ್ ಬ್ಲಾಕ್ ಆತನೆ ಎದುರುಡು. ಎಂಕ್ ಜಾಗ ಉಂದ್ಲ ಗೊತ್ತುಜ್ಜಿ. ಉಯ್ ಮಾತೆರ್ಲ ಪೋಂದುಲ್ಲೇರ್ ಎದುರು. ಅಕ್ಲ ಪಿರಾವೆ ಪೋಪಿ ನಮಲ. ಕುದ್ರೋಳಿದ ಎಂಟ್ರೆನ್ಸ್ ರೀಚ್ ಆಯ್ತುಲೆ. ಸುಮಾರು ಜನ ಪೋಂದುಲ್ಲೇರು ದೇವಸ್ಥಾನಗೆ. ಅರ್ಧ ಬಸ್ ಜನ ಪಿರ ಬರೋದುಲ್ಲೇರು. ಓಕೆ, ನಮ್ಮ ದೇವ್ರ ದರ್ಶನ ಪೂರ ಪೊರ್ಲುಡಾಂಡ್. ನಮ್ಮ ಒಣಸದ ಲೈನ್ ಗೊತ್ತದ. ಫಸ್ಟ್ ಒಣಸ್ ಮಲ್ತದು ಬೊಕ್ಕ ಸಂತೆ ತಿರ್ಗ ನೆನ್ನದ ದಯಬಂಡ ಫುಲ್ಲು ರಶ್. ಬೊಕ್ಕ ಜಾಸ್ತಿ ರಶ್ ಆಂಡ ನಮಕ್ ಒಣಸ್ಲ ಲೈನ್ ಒಂಥರ ಬಂದು. ಅಂಚಾದ್ ಫಸ್ಟ್ಗೆ ನಮ್ಮ ಒಣಸ್ ಮಲ್ಪುವ. ಒಣಸದ ಲೈನ್ದ ಉಲಾಯ್ತುಲೆ ಎಂಚೆತ್ತಿನ ಬಂಡ ಸುಬ್ರಹ್ಮಣ್ಯ ನಮ್ಮ ಸುತ್ತು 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 ಬರ್ಪತೆ ಅಂಚೆನೆ. ಬಟ್ ಮುಲ್ಪ ನಡುಕು ಚೇರ್ ದೀತೆರ್, ಐಟ್ ನಮ್ಮ ಸುತ್ತು ಬರುಡು. ಬಟ್ ಒಣಸದ ವ್ಯವಸ್ಥೆ ಅಂತೂ ಲಾಯ್ಕ್ ಇತ್ತನ ಪಂಡ ಮೇಂಟೆನೆನ್ಸ್ ಬರ ಲಾಯ್ಕ್ ಮಲ್ದೇರು. ಬೊಕ್ಕ ಒಣಸ್ಲ ಕುದ್ರೋಳಿದ ಒಣಸ್ ಪಂಡ ಒಣಸೆ ಮಸ್ತ್ ಖುಷಿ ಆಂಡ್ ಒಣಸ್ ಉಂಡುದು. ಒಣಸ್ ಮತ್ತ ಆದ ನವ ದುರ್ಗೆಯರ್ನ ಮೂರ್ತಿ ಇತ್ತಂಡತೆ. ಸೊ ಅಂಚಾದ್ ಅಡೆಗ್ ಪೋಯ. ಡೆಕೋರೇಷನ್ ಅಂತೂ ಸಾಲಿಡ್ ಮಲ್ದೇರು. ಖುಷಿ ಆಂಡ್ ಉಲಾಯಿ ಪೋಗ್ನಾಗನೆ. ಬೊಕ್ಕ ಎಂಕ್ ಮಾತ ದೇವರೆಲ್ಲ ಕ್ಯಾಪ್ಚರ್ ಮಲ್ಪರೆ ಆಯ್ಜಿ. ಸೊ ಫಸ್ಟ್ ಸ್ಟಾರ್ಟಿಂಗ್ ಗಣಪತಿ ದೇವ್ರು ಇತ್ತೇರು. ಬೊಕ್ಕ ನಮ್ಮ ಶಾರದಾ ದೇವಿನ ಒಂಜಿ ಕ್ಯಾಪ್ಚರ್ ಮಲ್ತ. ಒಣಸ್ಪುರ ಆಂಡ್, ನವದೇವಿಯರ್ನ ದರ್ಶನ ಆಂಡ್. ಮತ್ತೆ ಮುಲ್ಪ ಕೆರೆ ತಡೆ ಬೈದ. ಹೋಯ್ತುಕ ಕೆರೆ. ಚಲ ನೈಟ್ ಲಾಯ್ಕ್ ಆಪುಂಡು ಬಟ್ ಪಗೆಲುಡು ಲೈಟಿಂಗ್ ಇಜ್ಜತೆ ಅಂಚಾತೆ ಪಂಡ ಸುಮಾರು ರಶ್ ಉಂಡು ನಾ ದಾನ್. ಮಧ್ಯಾಹ್ನದ ಪೊರ್ತು ಫುಲ್ಲು ದೊಂಬು. ಆ ದೊಂಬು ಎಂಚೆತ್ತನ ಬಂಡ ಐತ ತಿರ್ತು ನಮ್ಮ ಗ್ರಾನೈಟ್ ಬರ್ದಿರತ್ತೆ. ಸೊ ಅವು ಕಾರ್ಗ್ ಫುಲ್ಲು ಬೆಚ್ಚ ಒಂದಿತ್ತು, ಉಂತರ ಒಂದಿಜ್ಜಾಂಡ್. ಅಂಚ ರಪ್ಪ ಪೋಯಿ ಇಂದು ಪಿದಡಿಯ. ಅಕ್ಕನಕಲ್ನ ಪೂರ ಸೆಲ್ಫಿ ಗೆತ್ತದು ಬೊಕ್ಕ ರಪ್ಪ ಒಂಚೂರು ಸಂತೆ ತಿರ್ಕದ ಪೋಯಿ ಬರ್ಕ ನಿನ್ಯ. ಅಂಚನೆ ಅಲ್ಪ ಸಾಯಿಬಾಬಾ ಮಂದಿರ ಬೊಕ್ಕ ಹನುಮಾನ್ ಮಂದಿರ ಇತ್ತಂಡು. ಖುಷಿಯಾಂಡ್ ಹನುಮಾನ್ ದೇವರೆನ್ ತೂದು. ನಿಜವಾದ ದೇವರೇ ಎದುರು ಉಂತಿಲಾಕೊಂಡು. ಸೊ ಅಂಚಾದಲ್ಪ ಪೂರ ತಿರ್ಗದು ನಮ್ಮ ಗಹನ್ಗ್ ಟ್ವಿಸ್ಟರ್ ಬೋರ್ಡ್ ಬಂಡೆ ಬೊಕ್ಕ ಜೋಕುಲು ಗೋಬಿ ಬೋರ್ಡ್ ಬಂಡ. ಸೊ ಅಂಚಾದ್ ಸುರುಕೊಂಜಿ ಐಸ್ ಕ್ರೀಮ್ ಪೂರ ಆತಂಡ್ ಗೆತೊಂದು ಇತ್ತೆ ಗೋಬಿಲ ಟ್ವಿಸ್ಟರ್ಲ ಗೆತೊಂದುಲ್ಲ. ಗೋಬಿ ಎಂಕ್ ಓಕೆ ಓಕೆ ಅಂದಾಂಡ್. ಮಸ್ತ್ ಮಸಾಲ ಪೂರ ಜಾಸ್ತಿ ಇತ್ತಂಡ್, ಎಂಕ್ ಇಷ್ಟ ಆಯ್ಚಿ. ಬೊಕ್ಕ ಟ್ವಿಸ್ಟರ್ ಲಾಯ್ಕ್ ಇತ್ತನಂದು ಪಂಡೇರು ಜೋಕುಲು. ಬೊಕ್ಕ ಅಲ್ಪರ್ದ್ ಯಾನ್ ಸ್ಪೆಕ್ಸ್ ಒಂಜಿ ಗೆತೊನೊಡು ಪೋಯೆ. ಫಸ್ಟ್ ಎಂಕೆ ತೂಯಿನಿ ಯಾನ್ ಸ್ಪೆಕ್ಸ್ ಗೆತೊನೊಡು. ಬಟ್ ಬೊಕ್ಕ ಪಾಪ ಹಸ್ಬೆಂಡ್ನ ನೆನಪಾಂಡ್, ಕುದ್ರೋಳಿ ಬತ್ತದ ದಾಲ ಗೆತೊಂಜೆ ಪಂದ್ ಫೀಲ್ ಆಯೆರೆ ಬಲ್ಲಿ ಪಂದ್ ಯಾನ್ ಹಸ್ಬೆಂಡ್ಗ್ ಸ್ಪೆಕ್ಸ್ ತೂಯೆ. ಕನ್ನಡಕ್ಕ ಲಾಯ್ಕ್ ಇತ್ತುಂಡು, ಪೂರ ಲಾಯ್ಕ್ ಲಾಯ್ಕ್ ದ ಕನ್ನಡಕ್ಕ ಇತ್ತುಂಡು, ವೆರೈಟಿ ವೆರೈಟಿದ. 150 ಮಾತ್ರ ಪ್ರೈಸ್. ಲಾಯ್ಕ್ ಖುಷಿಯಾಂಡ್. ಯಾನ್ ಹಸ್ಬೆಂಡ್ಗೆ ಒಂಜಿ ಗೆತೊಂಡೆ. ಬೊಕ್ಕ ಅಲ್ಪರ್ದ್ ಗಹನಗ್ ಒಂಜಿ ಬೆಲ್ಟ್ ಗೆತೊಂಡೆರ್. ದೊಡ್ಡ ಆಯನ ಗೆತೊನ್ನಿ ಯಾನ್ ಬೊರ್ಚಿ ಪಂಡೆ. ಸೊ ಗಹನ ಹಟನೆ ಬೆಲ್ಟ್ ಬೋಡುಂದು, ಅಂಚಾದ್ ಬೆಲ್ಟ್ ಬೊಕ್ಕ ಅಕ್ಕನ ಮಗಲೆಗ್ ಒಂಜಿ ಪೌಚ್ ಗೆತೊಂಡ. ಐಡ್ ಬೊಕ್ಕ ಅಲ್ಪರ್ದ್ ಸೀದಾ ಬತ್ತುದು ಜೋಕ್ಲೆಗ್ ಸೋಡಾ ಸರ್ಬತ್ ಐಸ್ ಕ್ರೀಮ್ ಪೂರ ಗೆತೊಂಡ. ಓಕೆ, ನನ ಪೋಯಿ ಇಲ್ಲಗ್. ಸಾಕು ಸಾಕಾತನಿ ದೊಂಬುಡು. ಫೈನಲಿ ಎಂಕ್ಲು ಇಲ್ಲಗ್ ಪೋಂದುಲ್ಲ. ಸ್ವಲ್ಪ ಗೆತ್ತೇರು ಸ್ವಲ್ಪ ಅಂಚ. ಅವು ಮಲ್ಲೇಜಿ ಅವು ನೆತ್ತ ಅವು ಮಲ್ಲೇಜಿ. ಓಕೆ, ಒಂದು ಇಲ್ಲ ಪೋಂದುಲ್ಲ. ಫುಲ್ ರಶ್ ಇತ್ತಂಡು. ಬಟ್ ಎಂಕ್ ಪಂಡ ದುಂಬತ್ತೆ ದುಂಬುಡು ಎಂಕ್ ದಾಲ ಹಾಂ ಕ್ಯಾಪ್ಚರ್ ಅತ್ತು. ರಾತ್ರಿ ಪೋಡು ಯಾ ಮೇನ್ ಅದು ಕುದ್ರೋಳಿ ಗಾಡು ಉಚ್ಚಿಲಗಾಡು ರಾತ್ರಿ ಪೋಂಡ ಮಾತ್ರ ಐತೊಂಜಿ ಒಂಜಿ ಪೊರುಲು ಬೇತೆ ಪಂಡ ಲೈಟಿಂಗ್ಸ್ ದನಿಟ್ ಉಂದು ಪಗೆಲ್ ಪೋಂಡ ದೊಂಬೆ. ಅಂಚ ಅದು ಬೊಕ್ಕ ಲೈಟಿಂಗ್ ಒಂಜಿ ನಮಕ್ ಮೆರ ಕೊರ್ಪಿನತೆ. ಸೊ ಅಂಚಾದ್ ಅಂತಿಂದು ಅಕ್ಕನ ಅಕ್ಕಗ್ ಪೋಡು ನಿತ್ತುನ ಆಸೆ. ಅಂಚಾದ್ ಪೋದು ಬತ್ತ. ಓಕೆ, ಪೋದು ಬತ್ತ. ಹಾಂ. ಓಕೆ, ಪೂರ ರೆಸ್ಟ್ ಮಲ್ತುದು ಇತ್ತೆ ಲಕ್ಕುದು ಅಕ್ಕ ಚಾದಿಯಲ್. ಅಂಚೈತೆ ಬಯ್ಯದ ಚಾ ಪರೊಂದುಲ್ಲ. ಜಿಪ್ಪ ಐನ್ ಕೆ ಜಿಪ್ಪ ಕೊಡತ್ ಮುರುಳಿ ಅಂತಿನ ಪಣ ಕೊರ ಇರ್ಪಪ್ಪ. ಅತ್ತ ಕೊರವೆ ಇರ್ಬೇಕ ನಿಕ್ಕು ಇತ್ತೆ ಕಂತಿನಿ ಕಟ್ಟೆರೆಗೆ ಪರ್ಬು. ಈರ್ ಈರ್ ಕಣ್ಣು ಬಾಡ್ದೆ ಇದು ಮಲ್ಪೊಡ್ಚಿ ಪಾಪ ಕಾದಾಡ್ ಪಪ್ಪಾಗ. ಮಲ್ಲೆ ಕಡ್ಲೆ ನೀ ಎತ್ತಿಗೆ ಜಿಂಡು ನೀ ಪಕ್ಕಂದಿನ ಏ ಪಕ್ಕಂದಿನ. ಅವು ದುಂಬುದತ್ತ. ಅಂದೆ ಇಂದು ಕೊರುವೇರ ಪಪ್ಪ. ಅಂದ ಕೊರುವೇರು ಖುಷಿ ನಿಕ್ಕು ಕೋರಿ. ಅವು ಪೆರಡೆ. ಕೊರ್ಪುವೆರ ಮಾರೆ. ಪೆರಡೆ ಪೆರಡೆ. ಪೆರಡೆ. ಕೊರ್ಪೇರ ಎಲ್ಲ ಕಜ್ಜಿಪು ಕಾಪುಣ ಇಂಗ್ಲೆ. ನವರಾತ್ರಿದ ವಿಜಯದಶಮಿ ಕಜ್ಜಿಪಾಪು ಸತ್ಯ ನೆರವೇರು ಪಪ್ಪ. ಹಾ ಅಂದೆ ಕೊರ್ಪೇರ ಐನು ಬೋಲ್ ಪತ್ತು ವಾಡುವಲ್ಲ. ಹಾ. ಪಡಕ್ಕೆ ಏನು ರಾತ್ರಿ ಆತು ಎಲ್ಲ ಕಾಡೆ ಕಜ್ಜಿಪು ಕಾಪುಣು. ಇತ್ತಕ್ಕೆ ಫೋನ್ ಮಾಡ್ತು ಕೊನೋಡಲ್ಲ ಬೊಕ್ಕ ಪತ್ತೊಂದು ದೇವಜತ್ತ. ಕೋರಿ ಕೋರ್ಪು ಜಂಡೇರು ಅರೆಗು ಕೋರಿ ಪಂಡ ಜೀವ ಇದಾದ ಹಾಕಿದ್ದ. ಯಾರು ಚಪ್ಪಲ್ ಹಾಕಿದ್ದ ನೀನು? ಅಪ್ಪ ಕೊಂಡಟನೆ. ಎಂತ ತಿನ್ನುದ ರಮ್ಯಾ? ಈ ತಿನ್ಬನಾ ದಾನೆ? ಆ ಇತ್ತೆ ಪಪ್ಪಾರ್ ಪೇರ್ ಪಿದಾಡ್ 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 ಪಿದಾಡ್. ಸುಸ್ತಾತನ ಅಲ್ತದ ಬತ್ತದ. ಇತ್ತೆ ಕೂಡ ಮೇರ್ ಬರ್ಪೇರಿಗೆ ಪುರಲ್ಗೆ ಬಿದಾಡ್ರೆ ಬಣ್ಣೀರು ಕಲ್ಪದ ಸೀದಾ ಗಂಟು ಗುಟ್ಟ ಗಟ್ಟ ಪೋಪಿನಿ ಇಲ್ಲಾಗ. ಇನ್ನೇ ರಾತ್ರಿ ಬಿದಾಡ್ನು ಕೂಡ ಕೂಡ ಎಲ್ಲ ಕಾಡೆ ಮುಲ್ಪದ್ದು ಬಿದಾಡ್ರೆ ಮಸ್ತ್ ಕಷ್ಟ ಆಪುಂಡು. ಅದಕ್ಕೋಸ್ಕರ ಇತ್ತೆ ರಾತ್ರಿ ಬಿದಾಡ್ನು. ಎಂತ ತಿನ್ನುದಾ ಅಚ್ಚು? ಅಚ್ಚು, ಎಂತ ತಿನ್ನುದ ನೀನು? ಏಯ್, ನಾನೇ ಕಿತ್ತು ಚಿಂಟೋ. ಓಕೆ, ನಾನು ಕಿದ್ದಾಡ್ಗ. ಆಂಟಿ ವನ ಸಾನ್ಪುನ. ಹಾಂ, ಅಣ್ಣ ಉಂಟುಲ್ಲ. ಜೋ ಬಡ ಉಂಪಾರ ಜೋರು ಬಡ ಒಂದಿತ್ತು. ಬೊಕ್ಕ ಎಂಗ್ಲು ಅಲ್ಪಾಡ್ದೆ ಪೋಪಿನತೆ ಪುರಲ್ ಹಿಡ್ದು ಮಕ್ಳೇನು ಬುಡ್ದು ಕೈ ಕಂಬಾಡ ರಿಕ್ಷಾಡ್ ಬರ್ತಾರೆ. ಎಂಗ್ಲು ಬೊಕ್ಕ ಅಲ್ಪಾಡ್ದೆ ಪೋಪಿನತೆ. ಅಂಚಾದು ಅಮ್ಮನ ಕಜ್ಜಿಪು ಮಿಸ್ ಮಲ್ತದೆ ನೈಕೋಸ್ಕರ ಮನಸ್ಸು ಮಲ್ತದೆ ಪೋಯಿಂದು. ಎಂಗಿಲ್ಲದ ಕಜ್ಪಣ್ಣ ಮಸ್ತ್ ಇಷ್ಟ ಅಮ್ಮನ. ಲಾಯ್ಕ್ ಮಲ್ದಿರು ಕರ್ಕೊಂಬಿಡಲ್ಲ ಪದೆಂಗಿಲ್ಲ. ಅಂಚ ಒಣಸು ಮಲ್ತೊಂದುಲ್ಲೆ. ಅಮ್ಮ ತೌತೆ ಬೊಕ್ಕ ಪದೆಂಗಿ. ಹ್ಞೂ ಸುಗದನಾ? ಹಾಂ, ಮಲ್ಲೇಜ್ ಅಮ್ಮನ ಕೈಟ್ ಗ್ಲಾಸ್ ಉಂಡು. ಹಾಂ, ತುಕ ಪಾಡ್ಲಿ ಎಂಚ ತೋಜಿ ತುಕ. ಲಾಯ್ಕ್ ತೋಜಿ. Thank you. ದೂರ ಇದ್ದಾಡ್ದಿ ನೀರು. ಪುರಲ್ಗೆ. ಮಾರ್ಮೈ ಒಲ್ಲೇರು ಗೀರ್ನ. ಮಾರ್ಮೈ ಬರ್ಪೆ ಬರ್ಪೆ ಬಂದಿತ್ತ. ಅಂತ. ಮಾರ್ಮೈ ತಾತ ಬಿಡ್ತೀನಿ. ಮೂಲ್ತುಲೆ ಮೆಗ್ಗಿ ಅಕ್ಕಗ್ ಕನ್ನಡ ಹತ್ತೊಂದುಲ್ಲೆ ಆಯ್ತಾಯರೆ. ಹಾಂ. ಪಾಡೇನಾ ಆತಗ ಗಹನ ಇರಗ್ ಹೋಯ್. ನಿಮ್ಗೆ ಹಾಕ್ಬೋನಾ ನಿಮಗೆ ಲಿಪ್ಸ್ಟಿಕ್? ಮಾತ ಕುದೊಂದ ಬಿದಾಡ್ದು ಇತ್ತ ಪಪ್ಪ ಆರ್ಪೇರು ಬೊಕ. ಹಾಂ. ಬೊಕ ಎಂಚಿನ ಬನ್ನಪ್ಲೆ. ಆಯ್ತಾ ರೆಡಿ? ಆಯ್ತು. ಶಾಲೆ. ಹಾಂ ಹಾಂ. ಶಾಲೆ. ಹಾಂ. ಅಶ್ವಿನ ಜಕ್ಕಿಲ್ಲ ಧೃತಿ. ಅಶ್ವಿನಿ ಅಶ್ವಿನಿ aunty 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 aunty. ರಮ್ಯನ ಜಕ್ಕಿಲ್ಲ ಇಲ್ಲ. ಹಾಯ್ ಯಾನ್. ಗಾನ ಎದುರು. ಅಮ್ಮ. ಹ್ಞೂ. ಅರೆ ಅಲ್ಲ. ಐನು ಐನು ಗಂಟೆಗೆ ಬಂತೇರು ಏನನ್. ಪಾಪ ಯಾನ್ ಐಸ್ ಕ್ರೀಮ್ ಸೋಡಾ ಸಾಬತ್ತೇವ. ಗೆಲ್ಲ ಪೂರ ಬಿದಾಯಬಹುದು. ಅತ್ತು ಒಂಜಿ 5 ಗಂಟೆಗೆ ಪಿದಾಡ್ದು ಅಂತಾರೆ ಶುರು ಮಲ್ದಾರ್. ಉಲೆ ಪುಲೆ ಉಲೆ ಅಡ್ಡ ದಿನ ಬರ ಅರೆ ಬಿಡುವಾರ ದಿನ ಅರೆ ಬಿಡುವಾರ ದಿನ ಅಡ್ಡಿಯ ಬಾರದಿರ್ದ ಗಟ್ಟಿ ಕನ್ಲೆ ಅಮ್ಮ ಚೂರು. ಕೊಸಯ್ಯ ಬೊಕ್ಕ. This is for you. ಹಬ್ಬಿ. ಹೆಂಗೇನಿ? ಹಾಂ, ಪಾಡ್ಲೆ ತುಕ. ಅವಿರ ಟೈಮ್ ತೋಜಾರೆ ಪರ್ಫೆಕ್ಟ್ ಅವ ಎನ್ನಗ ಬರ. ನಾನು ಚೂರಿ ನಾನು ಪಾಡ್ರೆ. ಚಮಚ ಜಮ್ಮ. ಅವ ಚೂರಿ ಇಡೆ ಬರ್ಲಿ ಅವ ಇಡೆ. ಏನది? ಚೂರಿ ಇಡೆ ಬರ್ಲಿ. ತಂದ್ಲ ಪಪ್ಪ ಪಾಡಿ ಪಾ ಯಾಯ್ ಪಾಡಿ. ಐಟ್ ಬಾರ್ದೇವು ಇಡೀ ಗ್ಲಾಸ್ ಪೂರ ಮೈಂದ. ಅಂದಾಯನೆ ಪತ್ತಿನಿ ತುಗೀರ್ ಪಾಡ್ಲೆ ತುಕ. ಹಾಂ, ಈರ್ ಪಾಡ್ಲೆ ಇತ್ತೆ ಪಾಡ್ಲೆ ಇತ್ತೆ ತುಗ. ಸೂಪರ್ ಲಾಯ್ಕ್ ಸೂಪರ್ ಲಾಯ್ಕ್ ತೋಜನ್. ಎಲ್ಲ ಐಕ್ ಪದ್ರಾಡಿಗೆ. ನೆ. ಪದ್ರಾಡು ಪದ್ರಾಡು ಅತ್ತೆ. ಆ ದಿಲ ಇಟ್ಟು ಅಲ್ಪ ದಿಲೆ ಆಯ್ತು ಆಯ್ತು ದಿಲೆ. ನೆಟ್ಟಿಲ್ಲ ನೆಟ್ಟಿಲ್ಲ. ಮುತ್ತೈವ. ಪೊಯ್ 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 ಪಿದಾಡ್ಗ ಪೊಯ್ ಪೊಯ್. ಓಕೆ ಹಬ್ಬೆ ಎಂಕ್ಲೆನ ತೊಂಬಾರೆನಿ ಬತ್ತೀನಿ. ಸೊ ಅಂಚಾದ್ ಪೊಳಲಿಗ್ ಪೋದು ಬೊಕ್ಕ ನಮ್ಮ ಪೋಯಿಂದ್ ಪಂಡೇರು. ಸೊ ಅಂಚಾದ್ ಪಿದಾಡ್ದ. ಇನಿ ಗಾಡಿ ಪೂಜೆ ಇತ್ತನು. ಸೊ ಅಂಚಾದ್ ಹಬ್ಬಿನ ಗಾಡಿಗೆ ಫುಲ್ ಪೂ ಪಾಡ್ದು ಪೂಜೆ ಪೂರ ಆತನ್ ಕಾಂಡೆ. ಸೊ ಇಂಕ ಐನ್ ಕ್ಯಾಪ್ಚರ್ ಮಲ್ಪೆರೆ ಆಯ್ಜಿ. ಓಕೆ, ನನ ಪುರಲ್ ಪೋಯಿ ಪೊಳೆಡ್ತುಲೆ. ಸ್ಟಾರ್ಟಿಂಗ್ ಜಪ್ನಾಗ ಅಲ್ಪಡ್ದೆ ಲೈಟಿಂಗ್ ಪೂರ ಸ್ಟಾರ್ಟ್ ಮಲ್ದೆರ್. ಮಸ್ತ್ ರಶ್ ಇತ್ತನ, ಮಸ್ತ್ ಪಂಡ ಮಸ್ತ್ ರಶ್. ಎಂಕುಲು ಪೋನಾಗ ಆಲ್ರೆಡಿ ಅರ್ಧ ಬಸ್ ಸ್ಟೇಜ್ ವೇಷ ಪೂರ ಬತ್ತದ ನಲ್ತ್ ಪೋದಾತಂಡ್. ಎಂಕುಲು ಬೇಗ ಪೋಡುಂದೆನ್ನಿನಿ, ಬಟ್ ಹಬ್ಬಿ ಬನ್ನಾಗ ಒಂಚೂರು ಲೇಟ್ ಆಂಡ್. ಅಂಚಾದ್ ಎಂಕ್ಲೆಗ್ ಓಲ ತೂವರೆ ತಿಕ್ಕಿಜಿ. ಜೋಕ್ಲೆಗ್ ಒಂಜಿ ಏಷ ಪೂರ ತೂವೊಡು, ಸ್ಟೇಜ್ ನಲ್ಪುನ ಪೂರ ತೋಜಿಪಾವೊಡುಂದು ಆಸೆ ಇತ್ತುಂಡು, ಬಟ್ ಓಲ ಆಯ್ಜಿ. ಪೊಳಲಿಗ್ ಎನ್ನುನು ಮಾತ್ರ ಪೋಡೊಂದು, ಬಟ್ ಎತ್ತುನೇ ಇಜ್ಜಿ. ಅಂಚಾದ್ ಇನಿ ಹಠಟ್ ಹಬ್ಬಿ ಬಂಡೇರ್ ಪೋಯಿಂದ್. ಎಂಕುಲು ಏತ್ ಸಲಿ ಅಲ್ಪ ಮಣೆಲ್ಗ್ ಬತ್ತನಲ್ಲ ಪೊಳಲಿ ಪೋರೆ ಎತ್ತುನೇ ಇಜ್ಜಿ ಅಂಚ. ಓಕೆ, ಇತ್ತೆ ಖುಷಿ ಆಂಡ್ ಎಂಕ್ ದೇವೆರೆನ್ ತೂದು. ಮುಲ್ಪ ತೀರ್ಥ ಮೈತೊಂದುಲ್ಲೆರ್ ದೇವೆರ್ನ. ಸೊ ಅಂಚಾದ್ ತೀರ್ಥಗ್ ಲೈನ್ ಉಂತುದು ಎಂಕುಲು. ಒರುಂಬ ದಿನತ ವಿಜೃಂಭಣೆದ ದಸರಾ ಮುಗಿನ ಪನ್ನಗ ಮಸ್ತ್ ಫೀಲ್ ಆಪುಂಡು. ನನೊಂಜಿ ವರ್ಷ ಕಾಪೊಡು ಪನ್ಪಿನ ಒಂಜಿ ಬೇಜಾರ್ ಮನಸ್ಸುಗ್ ಆವೊಂದುಂಡು. ಓಕೆ, ಫೈನಲ್ ಆದ್ ನಮ ಒಣಸ್ ಮಲ್ತ. ಒಣಸ್ಲ ಲಾಯ್ಕ್ ಇತ್ತುಂಡು. ಯಾನ್ ರಡ್ಡ್ ಒಣಸ್ ಮಲ್ತೀನಿ ದಾಯೆ ಇಲ್ಲಲ್ ಆಲ್ರೆಡಿ ಯಾನ್ ಒಣಸ್ ಮಲ್ತ್ ಬೈದೆ. ಓಕೆ, ಅಮ್ಮಗ್ ಒಂಜಿ ಚಪ್ಪಲ್ ಗೆತ್ಕೊರಿ ಯಾನ್, ಅರೆಗ್ ಚಪ್ಪಲ್ ಬೋಡಿತ್ತುಂಡು. ಬೊಕ್ಕ ಜೋಕ್ಲೆಗ್ ಹಬ್ಬಿ ಉಂದು ಗೋಬುನ ಪೂರ ಗೆತ್ಕೊರಿಯೆರ್. ಸೊ ಇಪಾಡ್ದ್ ಎಂಕುಲು ಸೀದಾ ಇಲ್ಲಾಗ್ ಪೋವೊಂದುಲ್ಲ. ಎಲ್ಲೆದ ವ್ಲಾಗ್ ಡ್ ಯಾನ್ ತಿಕ್ಕುವೆ. ಬಾಯ್.